ನಮಸ್ಕಾರ ಏಪಲ ಹಿಮೇರೆಂಗ್ಲಿಗೆ ಇಂಟ್ರೊಡ್ಯೂಸ್ ಮಾಡ್ಬೇರು ಇನ್ನು ಯಾರು ಇಂಟ್ರೊಡ್ಯೂಸ್ ಮಾಡ್ಬೇಕು ಸಂತೋಷ್ ಶೆಟ್ಟರ್ ಬರಲಿಗೆ ನಮ್ಮ ತುಡಾರ್ ಪಿಕ್ಚರ್ ಲೆಕ್ಕದ ಒಂಜಿ ಅಪ್ರಿಸಿಯೇಷನ್ ಇರೇಗ ದಪ್ಪನೈಕ್ ಮಸ್ತ್ ಸಪೋರ್ಟ್ ಮಲ್ದೇರು ತುಡಾರ್ ಪಿಕ್ಚರ್ಗೆ ಬೇರೆ ನಲ್ಲ ಇಂಚ ಸಪೋರ್ಟ್ ಇಂಗ್ಲಿ ಬೋರ್ಡ್ ಆ್ಯಂಡ್ ಪ್ರೊಡಕ್ಷನ್ ಮಲ್ಪೆ ಬೆರೊಂದಲ್ಲ ತುಡಾರ್ ಪಿಕ್ಚರ್ಗೆ ಸೊ ಎಂಕ್ಲ ಶೀಘ್ರ ಬರೋದುಂಡು ಏಪ್ರಿಲ್ 20th ಎಂಕ್ಲ ಟಿಕೆಟ್ ರಿಲೀಸ್ ಉಂಡು ಏಪ್ರಿಲ್ ಲಾಸ್ಟ್ ವೀಕ್ ತಾನು ಎಂಕ್ಲ ಡೇಟ್ ನಲ್ಲ ಫೈನಲೈಸ್ ಮಲ್ದಿಜ ಅಂಡ್ ಬೇಗಡ್ ಮೂವಿಲ ರಿಲೀಸ್ ಆನ್ ತುಡಾರ್ ಪಿಕ್ಚರ್ ದುಬೈಡ್ ಸೊ ಸುರು ದುಬೈ ರಿಲೀಸ್ ಆದ ಬಾಕಿ ಬೊಕ್ಕ ತುಳುನಾಡು ಪೋಪಿನ ಒಂದು ಪ್ರಯತ್ನ ಎಂಕಲ್ನ ಸೊ ಈ ಪ್ರೊಡಕ್ಷನ್ ಟೀಮ್ ಹಿಡಿದು ಎನ್ನ ಒಂಜಿ ಪ್ರಯತ್ನ ಇರೆಗ್ ರೀಚ್ ಔಟ್ ಆಪನ್ ಸೊ ಈ ರೋಜು ದಯಮಾಲ್ದ ಎಂಕ್ಲೆಗ್ ಇರ್ನ ಸಪೋರ್ಟರ್ಸ್ಗೆ ಇರ್ನ ವ್ಯೂವರ್ಸ್ಗೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪಡು ಬಂದ ಪಿರೋರ ಇರಡ ಎಂಕ್ಲ ಕಾಲ ಕೇಳಿದ ವಿನಂತಿ ಸಂತೋಷ್ ಶೆಟ್ರೆ ನಮಸ್ಕಾರ ಗೌತಮಣ್ಣ ಮೇರ್ನ ಬಗ್ಗೆ ಎಂಕ್ ಇಂಟ್ರೊಡ್ಯೂಸ್ ಮಲ್ಪಡೋದಿಜ್ಜಿ ನಮ್ಮ ಪೇರ್ ಮೇಲೆ ನಮ್ಮ ಬಗ್ಗೆ ನಮ್ಮ ಪ್ರೀತಿದ ಯು ಎ ಇಂಟರ್ನ್ಯಾಷನಲ್ ಟೈಟಲ್ 2022 ಮಾಡೆಲ್ ಅಂಚನೆ ಯು ಎ ಟೈಟಲ್ ವಿನ್ನರ್ ಅದೇ ರೆಡ್ ವಿನ್ನರ್ ಆತ ಒಂಜಿ ಕೊರಿಯೋಗ್ರಾಫರ್ ಲಂಚನೆ ನೃತ್ಯ ನಿರ್ದೇಶಕಲಾವೆ ಅವೇತ ಜೋಕ್ಲೆಗ್ ಒಂಜಿ ನೃತ್ಯ ತರಬೇತಿನಿ ಮಲ್ಪುನ ಮೂಲಕ ದುಬೈಡ್ ಮಸ್ತ್ ಜಂತ ಮನಸ್ಸಿಗೆ ಎಂದಿದ್ದಾರೆ ಅವು ಇಂಗ್ಲಿ ಮಸ್ತ್ ಬೇರೆ ವಿಚಾರ ಇನಿಕ್ ತುಡರ್ ಪಂಪಿನ ಒಂಜಿ ತುಳು ಚಿತ್ರ ಇನಿಕ್ ದುಬೈಡ್ ಬಿಡುಗಡೆ ಮಲ್ತಂದು ಪಲ್ಪನ ಖುಷಿ ಆಪಡು ತಯ ಮಲ್ತದ ಮಾಪನ ಟ್ವೆ ಮುರಂದ ಎಲ್ಲಿ ಒಂಜಿ ಕಾರ್ಯಕ್ರಮಕ್ಕೆ ಹೆಂಗೆ ಬರ್ರೆ ಆಯ್ತು ಇನಿಕ್ ವಿಶೇಷವಾದ ಕೊರಿಯರ್ ಐಕ್ಯಾನ್ ಕುಡೋರಿಗೆ ಸ್ವಲ್ಪ ಸಂದರ್ಭ ಮಲ್ಪ ಅಂಚನೆ ತುಳು ಚಿತ್ರದ ಆದಂಡ ಆಯ್ತ ಒಂಜಿ ಕಥೆ ಸಾಹಿತ್ಯ ಸಂಭಾಷಣೆ ನಿರ್ದೇಶನ ಬರತ್ತಿನ ಮಾತ ನಿರ್ದೇಶಕರಾದಪ್ಪು ನಟನೆ ಮಲ್ತಿನ ಕಲಾವಿದರಾದಪ್ಪು ಆಗಲೇ ದೇವರು ಎಡ್ಡ ಮಲ್ಪಾಡು ಬರ್ಪಿನ ಫಿಲ್ಮು ನನಲಾತ್ ಯಶಸ್ವಿ ಉತ್ತರ ಅಭಿವೃದ್ಧಿ ಅವಡು ನನ್ನ 100 ದಿನದ್ದು ಜಾಸ್ತಿ ಶೋ ನಡಪು ದುಬೈಡ್ ನಮ್ಮ ಮಾತಿರಲ್ಲ ಮೋಕೆದ ಸರ್ವಧರ್ಮದ ಬಂಧು ಮಿತ್ರರಿಗೆ ಸಪೋರ್ಟ್ ಮಲ್ಪಡೋ ಮೂಲಕ ಏನೊಂದು ಆಲ್ ದಿ ಬೆಸ್ಟ್ ತುಡರ್ ನಮ್ಮ ತುಳು ಚಿತ್ರದ ಟೀಮಿಗೂ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು